ಹಾಯ್ ವಾಲ್ ಗುಡ್ ಮಾರ್ನಿಂಗ್ ಮತ್ತೆ ಎಂಚಲ್ಲರು ಸೋಕೇತಿ ಏನಂದ್ರೆ ಮಸ್ತ್ ಹುಷಾರಿಲ್ಲ ಇನ್ನು ನಾನು ಕಾಂಡಿರ್ದಿಂಚಿ ಬ್ಲಾಗ್ ಮಂತೊಂದಿಲ್ಲ ಮಧ್ಯಾಹ್ನ ಮಟ್ಟ ಬ್ಲಾಗ್ ಮಂತ್ಪೇನು ಇನ್ನಿದು ಅದೇ ಸ್ಪೆಷಲ್ ಪಂಡ ನಮ್ಮ ತುಳುನಾಡ್ದಕ್ಲೆಗೆ ಮಾತೆರೆಗಳ ಗೊತ್ತಿಪ್ಪು ನಮ್ಮ ಈ ಮರಿಯಲಗ ಒಂಜಿ ಮರಿಯಲ್ದ ಪಕ್ಕ ದಾದ ಮತ್ತು ಐಟಮ್ ಅನ್ಪೇರು ಪಂಡದು ಇನ್ನು ಅಂಚೆನೆ ನಾನು ಒಂಜಿ ನಮಗೆ ತೊಜಂಕ್ ತಪ್ಪು ಪಿಂಚಿನ ಕಾರ್ಯಕ್ರಮ ಇನ್ನು ನಾನು ತೊಜಂಕ್ ತಪ್ಪುದಾನೆ ನಾನು ಉಪ್ಪು ಕರಿ ಮನ್ಪು ഞാൻ പണ്ട് എന്ന സ്റ്റൈലിൽ മൺപു ಇಂಚ ಮನ್ಪ ಪಂಡದು ನಿಕ್ಕಲ್ತುಲೆ ನಮ್ಮ ಪೋತೇರು ತೊಜಂಕ್ ಕುಯ್ಯಾರೆ ತುಜಪ ಈಗ ದೆಪ್ಪುನು ಎಂಕಲ ಅಲ್ಪ ಮಸ್ತ್ ಉಂಟು ತೊಜಂಕ್ ಅಂತ ತೊಂದಿಲ್ಲ ಓಕೆ ಓಕೆ ಲಾಸ್ಟ್ ಮುಟ್ಟ ಈ ವಿಡಿಯೋ ಅಂತೂಲೆ ಸಬ್ಸ್ಕ್ರೈಬ್ ಮಾಡಿ ಪಂದಿನ ಕುಲ್ಲ ಸಬ್ಸ್ಕ್ರೈಬ್ ಮಲ್ತೂಲೆ ಓಕೆ ಮಾತೆರೆಗಳ ಕಾಂಡದ ಸೋಲ್ ಮೇಲೆ ಬಂದು ಈ ವಿಡಿಯೋ ಸ್ಟಾರ್ಟ್ ಮಾಡ್ಕೊಂಡು ಬನ್ನಿ. ಕೋಗಿಲೆ ಕುಹು ಕುಹು ಕೋಗಿಲೆ ಕೂಗಿ ಪೆತ್ತದ ಬಲ್ಲು ಮೂಲೆ ಉಂಡು ಮಾರ್ರೆ ಅದಾ ಇದು ತೋಜಂಕದ ಈತ್ ಬಿತ್ತಿಲ್ಡು ತೋಜಂಕದ ತೈಗೆ ಒಂಜಿ ನಡು ನಡು ಉಂಡು ಮಾರ್ರೆ ಏತಣ್ಣ ಏತಣ್ಣ ಬತ್ತೆ ಚೂರು ಎಡೆ ಪಾಯರಪ್ಪ ಜೊತೆ ಇಟ್ಟು ಇಟಿ ಅವೇತ ತೋಜಂಕ್ ಕೊಂಡಂದು ಒಂದು ಕೇಸ್ ತೋಜಂಕ್ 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 ಬಂಡವಿಗೆ ನೆಟ್ಟಿಗೆ ಇಪ್ಪುನ ಇರೆ ಮಾತ್ರ ಇಪ್ಪುನ ಇಂಚ ಇಂಚ ಕೊಡಿ ಮಾತ್ರ ಇದೊಂದು ಬರ್ಚ ಅತ್ತೊಂದು ಬರ್ಚಪ್ಪ ಆಯ್ತಾ ಒಂದು ಬರ್ಚ ಅತ್ತೊಂದು ಒಂದು ಒಂದು ಒಳ್ಳೆಯದನ್ನಾಡಿ ಅವು ಮನ್ಪನಾಗ ಏತು ಅಂತ ಮನ್ಪನಾಗ ಏತು ಗಂಟೆ ಹಾಕೊಂಡ ದಿಪ್ಪುನಾಗ ಎಂಚ ಅಂಚೆ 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 ಬಾರಿಲ್ಲ ಪೂಜಮ್ಮ ಮುಟ್ಟಬಾರ್ದದ ನೆಟ್ಟಿನ ಹೋಲ್ ಐಟು ಮಾತ್ರ ಉಂಡಾ ಐಟು ಇಜ್ಜಿ ಲತ್ತಿಯ ನಿಂಜ ದಿಪ್ಪುನು ಒಂದುವಾ నేను తుడిని మంత పాడే బుల్లెను దాదాపు దాని ఆపచ కైపోయాపునా చాలా మంది ఈత కొడి తులే తులేతో జంకి ఆమె ఇజ్జిమా ఇజ్జిమా రే ಸ್ವಲ್ಪ ಅಮ್ಮ ಮೂಲು ಮಸ್ತ್ ಉಂಡು ಒಂಚ ಪೋಪಿನಿ ಹಾಂ ಓಡಿಕೆ ಹಾಪುಣ ಹತ್ತು ಕ್ಯಾರೆ ಮೀನು ಇತ್ತನ ಮಾರ ಕ್ಯಾರದ ಬಿಡು ಗುಂಡಿ ಇತ್ತನ ಗೋಯಲ್ ಮೀನಿಂದ ಮುಳ್ಳು ಮಾತ್ರ ಮುಂಚೆ ಇಂಕ ಕಾರ್ ಮುಳ್ದಲ್ಲ ಅಬ್ಬಾ ಮುಳ್ದಾದ ಬಜೆ ಬಜೆ ಬಂದ್ಬಿಡು ಅಂಚು ಬೊಚ್ಚು ಮಾರ ಹಾಂ ಆಲ ಅವಳುಂಡು ಮಸ್ತ್ ಅವಳುಂಡು ಬೇಸ ಅವಳು ಓ ತರೇಟುಂಡು ಬೈ ತೊಜಂಕ್ ಕೊಯ್ಯರೆ ಪೋಯಿ ಮಾತೆಲ್ಲ ತೊಜಂಕ್ ಕೊಯ್ಯರೆ ಪೋಯಿ ಈ ಕೆಲ ಬತ್ತಿನಗಳು ಪೂರ ಮೂಲೆ ದಿಪ್ಪೇರು ಅದಾ ಮುಲ್ತಾನೆ ಅವೊಂಜಿ ತೊಂಚುರಾಂಡ ಏರಿಗೆಂದು ಕೊರ್ಪುನಿ ಹೆಂಗೆ ಕೊರ್ತಿಗೆ ಅವು ಅಕ್ಲಿ ಪೂರ ಭಾರಿ ಇಷ್ಟ ಮಾರಿ ಜೋಗ್ಲಿ ಮಟ ತೊಜಂಕೀಸ್ ಅಮ್ಮ ಬರ್ಪೆ ಮೂಲುಂಡು ಯಾನೇಟೆ ಕೊಲ್ವೆ ಕೊಯ್ಪೆ ಹಾಂ ಅಲ್ಪನೇ ಕೊಯ್ಲ ಅಮ್ಮ ತಿನ್ಪುನೆ ಆರಿಪೋತ್ ಮೇಲೆ ದಾಲ ಇಜ್ಜಿ ಇನ್ನು ಶುಕ್ರವಾರ ಆಂಡ ಆರಿಪೋತ್ತಾರೆ ಬಂದಿಗೆ ಮಾರ ಮಕ್ಕ ದಾಲ ಇಜ್ಜಿ ಅಮ್ಮ ಒಂದು ತೊಜಂಕ ಆತ ನಡೀತೀನಾ ತೊಜಂಕ ಕೊಯ್ಕ ರಮ್ಮ ತೊಜಂಕ ಕೊಯ್ಕ ತಿಕ್ಕೊಂದುಂಡು ತುಲೆ ಏತು ಶೋಕುದ ಒಂಜಿ ನೇಚರ್ ಪಂಡ ಸೂಪರ್ ಉಂಡು ಅಮ್ಮಗ ತೊಜಂಕ ಕೊಯ್ದು ಬತ್ತರು ಓಮ ನನ್ನ ತಗೊಳ್ಳೊಂದು ತಜೆ ಎತ್ತು ನಾನು ಹಾಕು
ಆಯ್ತಾ ನಡುಕೆ ಇರು ಪೋಪಿನಿ ದೆತ್ತ ಏನಾಯ್ತು ಯಾರಿಟ್ಟರಿ ಚುಕ್ಕಿ ದೆತ್ತ ಹಾಂ పెళ్ళ తరి పాడు చేయను తినరాపు జత ಚುಕ್ಕಿ ಗಲ್ಲದ ಚುಕ್ಕಿ ಚುಕ್ಕಿ ಒಲವಲು ಅಲ್ಲ ಅವಳೊಂದು ಜಡ್ಡೆ ಮಾರ ನಾಯಿ ಪುರ ಬರ್ಪುಜಿ ಓಲು ಪುಲ್ಲ ಕಾಂಡದ ಇಂಕಲ್ಲ ಒಂಜಿ ತಜಂಕ ನಾಡ್ರೆ ಪೋಪನ ಅಲ್ಪ ಗುಂಡಿ ಪೋಂಡ ಇಂಟ್ಲೆ ಬಾಕಿ ಬಸ ಅದೇ ಬರ್ಚಿ ತೋಯ್ತಮ್ಮ ಟೊಮೆಟೊದನ್ನ ಒಂದಕ್ಕೆ ಐಟಮ್ ಮಸ್ತ್ ಉಂಟು ಐಟಮ್ ಮಸ್ತ್ ಉಂಟು ಉಂಟು ಓ ಒಂದು ಬುಲ್ಲೆ ತಿಂಡಿ ಗೈಸ್ तुम मिले दिल मिले और जीने को क्या चाहिए ಮುಲ್ಪುರ ಈತ ನಾಡಿ ಈತ ಜಾಗೇಡು ತೊಜಂಗಿಜ್ಜಿ ಮುಂಡ ತಿಳಿಪೀರು ಮುಲ್ಪಲ ಇಚ್ಚಿ ನನ್ನ ಮೆರ್ನ ಇಲ್ಲಾಡ್ಬೋದಕ್ಕೆ ಹಿಂಗ ತೊಜಂಕುಂಟೆ ನಮ್ಮ ಮೆಲ್ಲ ಜಪ್ಪನಾಗ ಮೂಲ ಕಾಡತ್ತು ಅವು ಜಾರುಂಡು ಮಾರ್ರೆ ಮೂಲೆ ಸಂಚನ ಮರೆ ತೊಜಂಕದ ಕಟ್ಟ ಹಾಂ ದಾದಾಜಿ अर्ना मेटले जा क्या है हम लोग का नहीं तो जंग नहीं है हम लोग क्या कहते हैं आज कजिपु नहीं है गाइस आज हम लोग का कजिपु ही है तो जंग का उपकारी कहते हैं हम लोग को तो जंग का उपकारी केपल पूता मैं चोकुंडू हम लोग तो जंक का उप्पू करी मत्ते नुंगिल मीन है फ्राई करने का बिल्कुल जी वो है और थोड़ा सा दाल है कुछ का दाल है इसको हम लोग मध्याह्न में ही खाता है बट बहुत अच्छा होता है खाने को ऐसे ಎಂತ ಮಾಡೋದು ಎಂತ ಸಹ ಇಲ್ಲ ಇಷ್ಟು ದೊಡ್ಡ ಪುದೆಲಲ್ಲಿ ಒಂದು ಕೂಡ ತೊಜಂಕಿ ಇಲ್ಲದ್ರೆ ಹೇಗೆ ಗಾಯ್ಸ್ ಇಷ್ಟು ದೊಡ್ಡ ಪುದೆಲಲ್ಲಿ ಇಂಥ ಚೂರು ತೊಜಂಕಿಲ್ಲ ಇದೆಲ್ಲ ಯಾರೆಲ್ಲ ತಿಂದಿದ್ದೀರಾ ಹೇಳಿ ಆಯಿತಾ ನನಗೆ ಕಮೆಂಟಲ್ಲಿ ತೊಜಂಕ್ ಬೇಕು ತೊಜಂಕಿದು ರೆಸಿಪಿ ಎಲ್ಲ ಯಾರೆಲ್ಲ ಮಾಡ್ತೀರಾ ಮನೆಯಲ್ಲಿ ಸ್ವಲ್ಪ ನಮಗೆ ಸಹ ಸ್ವಲ್ಪ ಶೇರ್ ಮಾಡಿ ಓಕೆ ನಾವು ಸಹ ನೋಡ್ತೇವೆ क्या है उधर नहीं अल्पज्जी में इजी इजी तजंक नाडने जी बोल दे जागड़ुगे मस्तु पुरमूले मूल मस्त उंडु तजंकद ओ देवा द मूल मस्त शेक ನಂಜಿ ಈತೊಂಚೂರು ಆಯ್ನಿ ಮಾರಂದು ಈತೊಂಚೂರು ಆಯ್ನಿ ನೆಟ್ಟು ದಾದ ಮನ್ಪೊಲಿ ಈತಿ ಒಂಚೂರು ಅವ ಆನಾಗ ಈತೊಂಚೂರು ಹಾಪುಂಡತ ಅಕಲ್ಲ ಬಿತ್ತದಲ್ಲಿ ಪುಂಡ ಅವಳು ಬತ್ತನ್ ರೈಲ್ ಬತ್ತನ್ ಒಂದು ರೈಲ್ ಹತ್ತು ಮಾರ್ರೆ
ಇಟ್ಟು ದಾಲ್ ಇಜ್ಜಿ ಜನಕ್ಕಲಿ ಇಜ್ಜಿ ಪ್ಯಾಸೆಂಜರಾ ಪ್ಯಾಸೆಂಜರ್ನ ರೈಲ್ ಐಸ ಬಾಸ್ ಅವ ಮುಂದಿತ್ತಲ್ಲ ಸುರತ್ ಕಲ್ದು ಬತ್ತಿನದ ನಿಲ್ಕುಂದುಲ್ಲ ಗೇಟು ಜನಕ್ಕಲ್ ಪೂರ ಓಯ್ ತೊಜೆಗೆ ಕೊಯ್ಯರೆ ಬೋಬಿನ ಎಂಕುಲ್ ಬೆಲೆ ಬೆಲೆ ಜೊತ್ತೊಂದು ರೈಲ್ ಏರ ಉಳ್ಳೇರ ಮಾರ ನಮ್ಮ ಚಾನಲ್ ತುಪ್ಪುನಕಲು ಉತ್ತದ ಟಾಟಾ ಟಾಟಾ ದೂದ ರೈಲು ಮಾರ ಎಂದು ಪೋನಕ ಪುಲ್ಲೆಂಡು ಹೆಂಗೋ ಯಾನ್ ಕೊತ್ತೋಜಂಕ ಬಿ ರೈಲು ತುಂಡಾವಂದು ತೋಜಂಕ ಮಧ್ಯಾಹ್ನ ಕಜ್ಪಾವಡ್ ಮಾರ ಹೆಂಗ್ಲಿ ನಾನು ತೋಜಂಕ ಪಂಡದು ಓ ಕೊಯ್ವ ಯಾನ್ ಬಕ ತೋಜಂಕ ಬೈತದಚ್ಚಿ ಯಾವ ತೋಜಂಕದ ಜೊಕ್ಕರಿ ಮಂತನ ಈ ಮರಿಯಲ್ಲ ಒಂಜಿ ತಿನ್ನೋಡಿಗೆ ನಿಜವಲ್ಲ ಆಟಿಡು ಮಾತ ತಿನ್ಪೇರು ಅದ ಆಟಿಡು ತಿನ್ಪೇರು ಒಂದು ಆಟಿಯಾ ಹತ್ತದ ಆಟಿನ ನನ್ನ ಬೇಡ ಗೈಸ್ ಆಟಿಡು ಬರೋ ತಿನ್ಪೇರು ಅದೇ ಈ ತಾಂಡು ಹಾಂ ಈ ಪೊದೆಲಲ್ಲಿ ಹೋಗುವುದೇ ಒಂದು ದೊಡ್ಡ ಒಂದು ಸಾಧನೆ ಗೈಸ್ ಪೊದೆಲಲ್ಲಿ ಎಂತ ಇದ್ದರೆ ಸಹ ಗೊತ್ತಾಗೋದಿಲ್ಲ ನೆಟ್ ಸ್ವಲ್ಪ ಇದನ್ನು ಮಾತ್ರ ಸುಮ್ಮನೆ ನಗ್ತಾರೆ ಒಂದು ಪುರ ಉಂಟು ಮಲ್ಲ ನಟೆ ಒಂದು ಪುರ ಮಲ್ಲ ಉಂಟು ಅಲ್ಲ ನೋಡಿ ನೆಟ್ಟೆ ಪುರ ಇಜ್ಜಿ ಮುಲಿಜ್ಜಿ ಮಾ ಅವು ತೂಯಿನತ ಕಡ್ದು ಎತ್ತಿನತ ಹಾಂ ಅವು ಎತ್ತಿನತ ಅಲ್ಪೊಂದೊಂದು ಈ ತುಂಡು ನನ್ನ ಒಂಚೂರು ಪೋದು ನೂರ್ಗೆ ಕೊಯ್ಕನಾ ಒಂತ ಯಾವ ಇರೇ ಹುಯ್ ಹಿಂಗೊಂದು ದೊಡ್ಡ ನಿಲ್ಲ ಹಾಕೋದು ಅಂತೆ ಕೆತ್ತದ ಅದಕ್ಕೆ ಹಾಂ ಹ್ಞೂ ಸ್ವಲ್ಪ ಅಲ್ಲಿ ಮನೆಗೆ ಹೋಗಿ ಮುರುಗಿದ ಸೊಪ್ಪು ಉಂಟಾ ಅಂತ ಕೇಳ್ಬೇಕಾ ಬನ್ನಿ ಒಟ್ಟಿಗೆ ಹೋಗಿ ಕೇಳು ಬಾರ ಬಾರ ನುಗ್ಗೆ ಸೊಪ್ಪುದ ಪಾಡುವೆ ಶೋಕಾಪ್ ಹಿಂಗಲು ನುಗ್ಗೆ ಸೊಪ್ಪು ಹಿಂಗೆ ಕೊಂತೆಯೋ ಏ ಪೆತ್ತ ಹಾಯ್ ಪೆತ್ತ ಕೇಸೆ ಓ ಪೆತ್ತಸ್ ಕಲೆ ದೇವರೇ ಯಾನ್ ಲತ್ ಲತ್ ಕೊಯ್ತ ಲತ್ತು ಲತ್ತು ಕೊಯ್ತು ನೀಟಾಗೆ ನನಗೆ ಸೊಪ್ಪು ನಾ ಬೆತ್ತ ತಿನ್ ಬಾಲ್ದುಂಡು ಏನೋ ಅಂತ ದೀಪ ಮತ್ತೆ ಇದು ಮನ್ಸೋಕೆ ಇವತ್ತು ಬರೋದುಂಟು ಪೆತ್ತಾಗ ಎಲೆ ಪೆತ್ತ ಎಕ್ಕುದಿಲ್ವಾ ಪೆತ್ತಗೆ ಎಕ್ಕುಜಿಗೆ ಮಾರೆ ಇಲ್ಲ ಹಿಂಗೆ ಕುಡಿ ಇಬ್ಬು
అయ్యబ్బా పరిపెత్త అటు నీకు పిల్లకైతే పొరిచో పచ్చిరుండు బోళండి ಅಮ್ಮ ಯಾವ ಹೊತ್ತಲಿಗೆ ಅಲ್ಪ ಒಂದು ತಪ್ಪಜ ನುಗ್ಗೆ ತಿಕ್ಕಿ ನಿಂಕಲಿ ನುಗ್ಗೆ ಸೊಪ್ಪು ತಿಕ್ಕೊಂಡು ಮಕ್ಕಳು ಪೋಂದ ಪೆತ್ತಾಗ ತೆಲಿಪಾಡಿ ಅಲ್ಪ ಅವು ಅಕಲ್ನ ಪೆತ್ತತ್ತು ಅವು ಕಟ್ಟದೀನಿ ಬರ್ತದ ಹಾಕಲು ಮುಂಚ ಉಪ್ಪುನಾಗ ನಮ್ಮ ತೆಲಿ ಪೂರಾಗ ಉಪ್ಪು ನೀರ್ದು ಪೆತ್ತಗ ಪಾಂಡ ಎಡ್ಡತೆ ಗೈಸ್ ಬಾಜಿ ಎಲ್ಲ ಗತೆ ಪಾರ್ಪುಣ್ ಎಂಗುಲ್ ಗಂಜಿ ಮಾತು ಇತ್ತನ ಅಂಚ ಪಾಡುವ ಮೆಲ್ಲಮ್ಮ ಅಂಚ ಅಮ್ಮಗಳು ಒಂದು ಜಪ್ಪನ ಸೀನುಂಡು ಅಲ್ಲ ಅಮ್ಮಲ್ಲ ಜಪ್ಪುಗ ಮೂಲೆ ಕುಲನ್ ಜಪ್ಪುಗದ ಓಕೆ ನೋಡಿ ಇಲ್ಲಿ ತಜಂಕೆ ಏನು ಅಂತ ಹೋದು ತಡ್ಪಗ ನೋಡ ತಡ್ಪಗ ఇంకా తిన్నప్పుడు కానీ సెకే పడి మారే అయ్యప్ప పతులే పత్తు జంకద దాదా ರೈಲ್ಡ್ಗೆ ಏರೇ ಗೊತ್ತು ಪಗ್ಗೆ ಮನ್ನಕ್ಲದ ಅದನ್ನು ಓಕೆ ಗೊಲ್ಲನಾ ನುಗ್ಗೆ ಸೊಪ್ಪುಲ ಬೊಕ್ಕ ನುಗ್ಗೆ ಸೊಪ್ಪು ಬೊಕ್ಕ ಅತ್ತು ಜಂಕ್ ಪಾಡ್ದಿನ ಒಂಜಿ ರೆಸಿಪಿ ಮಲ್ಪುವ ಅದಕ್ಕೆ ಶೇರ್ ಮಲ್ಪುಗ ಓಕೆ ತಾಂಡು ಎಟ್ಟು ನುಗ್ಗೆ ಸೊಪ್ಪು ಬೊಕ್ಕ ಗಡೆ ತೊಜಂಕ್ ಕನ್ನಡದ ಅದ ಪನ್ಪಿನಿಂದ ಗೊತ್ತು ಜಂಕ್ ಕುರುಟೆಂಕು ತೊಜಂಕ್ ಪನ್ಪ ನಾನು ಪೂರ ದೆತ್ತದು ಒಂದು ಪೂರ ಕಟ್ಟು ಮಂತದ್ದು ನಮ್ಮ ದೆಕ್ಕೇರಿಗ ಐಟಮ್ಸ್ ತೋಲ್ಲೆ ನಾನು ಒಂದೇಕ ಒಂಜಿ 7 ಉದ್ದ ಮುಂಚಿತೆ ತುಂಡೆ ಅಂಚೆನೆ ಒಂತೆ ಉರ್ದು ಸಲೈ ಕಡ್ಲೆ ಸಲೈ ಬಕ್ಕೊಂತೆ ಈ ಕಜೇರಿ ಈತೆ ನಮ್ಮ ಡ್ರೈ ರೋಸ್ಟ್ ಮಂತದು ಪುತ್ಪೊಡು ಯಾನ್ ಮೂಲು ಮೆಂತ ಓಕೆ ಸಾರಿ ಯಾರ ಮೂಲು ತೊಜಂಕಲ ಬೊಕ್ಕ ದಾದೆ ಮಾರೆ ನುಗ್ಗೆ ಸೊಪ್ಪು ತೆತ್ತೊಂಡದ ಒಂದು ಬಾಯಿ ಕಟ್ಟೊಂದ ತಿನ್ನಂದೆ ನಮ್ಮ ಯಾಪಲ್ಲ ತಿನ್ಪುಜಾತೆ ಅಂಚಾಯ್ತ ಪುದರ ನಮಕ್ ಮದ್ದತ್ತು ಪೋಪುಡು ಅವೇಕು ಅಂಚಂದೇನು ರೆಡ್ಡೆ ನಮ್ಮ ದಿನ ಪೊತ್ಪೊಡು ಈತೇನು ಅವೆನತ್ತು ಅವೇನೆ ಅನ್ಬೇಕು ದಾದ ಮಲ್ಪುನಿ ಬಂದು ಕಂಡ ಒಂದಿಟ್ಟು ನಾನು ಉದ್ದಿನ ಬೇಳೆ ಬೊಕ್ಕ ಕಡ್ಡೆ ಬೇಳೆ ಪಾಡ್ದು ಒಟ್ಟಿಗೆ ಫ್ರೈ ಮಾಡ್ತಂದಿಲ್ಲ ಬೇತೆ ಬೇತೆ ಬುಡ್ಚಿ ಇವಾಗ ಅರಿನ ನಮ್ಮ ಬೇತೇನೆ ಪೊತ್ತುಗ
ದಾಯಪಂಡ ಅರಿ ತೊಟ್ಟಿಗೂ ಫ್ರೈ ಆವರಕ್ಕೆ ಏನು ಒಂತ ಲೇಟ್ ಆಪುಂಡು ಒಟ್ಟಿಗೆ ಅಂಡ ಒಂಜೊಂಜಿ ಪಜ್ಜಿ ಪಜ್ಜಿ ಅಂಚ ಉರಿಂಡು ಅದಕ್ಕೊಂದು ಪೂರ ಪೊಡಿ ಮನ್ಪರೆ ಅಂದು ನೆಕ್ಸ್ಟ್ ಸ್ಟೆಪ್ ಪನಂ ಪೋಪೆ ಅಮ್ಮ ಅಂತೆ ಕಜಾರಿದ ತೊಂಡೆ ಅರಿ ಓಲ್ ಹಾಪುಂಡು ವೈಟ್ ರೈಸ್ ಬೊಕ್ಕ ಓವರೆಲ್ಲ ಹಾಪುಂಡು ಅಂಡ ಬೆಸ್ಟ್ ಎಂಕ್ ತೋಜುನು ಒಂದು ಕೆಂಪರಿ ಕುಚ್ಚಲಕ್ಕಿ ಅವು ಅಂತ ಬೆಸ್ಟ್ ತೋಜು ನಮಕ್ ಗ್ಯಾಸ್ ಅಂತೂ ಸ್ಲೋದಿಲೆ ಬೊಕ ನೆಕ್ ಎಗ್ಲ ಪಾಡುವೆ ಲಾಸ್ಟ್ಗೆ ಎಗ್ಗನ್ನು ಫ್ರೈ ಮಂತದ್ದು ಸಪ್ರೇಟ್ ದೀದು ಅಲ್ತರ ಬೊಕ್ಕ ಪಾಡ್ನು ಒಟ್ಟಿಗೆ ಪಾಡುಜಿ ಅಂಡ ಇಟ್ಟು ನುರ್ಗೆಡ್ಲ ಪ್ರೋಟೀನ್ ಉಂಡು ಬೊಕ ನಮ್ಮ ಇಂಚಿನವು ತೊಜಂಕಡ್ಲ ಪ್ರೋಟೀನ್ ತೆತ್ತಿಲ ಪ್ರೋಟೀನ್ ಅಂಚಂದು ಮತ್ತು ಐಟಮ್ ಐಕೆ ಪಾಡ್ದು ಅಂತ ಕ್ರಂಚ್ ಅದು ತಿನ್ನಾಗ ಒಂತೆ ಬಾಯಿಡೆ ಟೇಸ್ಟ್ ಕೊರ್ಪುಂಡು ಫ್ಲೇವರ್ಲ ಎಡ್ಡೆ ಬರ್ಪುಂಡು ಈಗಗೋಸ್ಕರ ಇಂಚ ಹೊಡುಗೆ ಇಂಚ ಸ್ಲೋದಿಯೇ ಕೂಡ ಇಂಚ ನಮಕವು ಟೇಸ್ಟ್ ಆಗಿ ಮತ್ತು ಮುಂಚೆ ಪಾಡಂದಿಲ್ಲ ಯಾನಿ ಮುಂಚೆ ಪಾಡಿನಾಗ ಒಂಚೂರು ಎಣ್ಣೆ ಪಾಡುವೆ ದಯಬೇಡ ಅವೇನು ಬರೋ ಡ್ರೈ ಮನ್ಕೊಲಿ ಅಂಡ್ ಒಂದಕ್ಕೆ ಒಂಚೂರು ನಮ್ಮ ಆಯಿಲ್ ಬರೋಡಾಕು ಅವು ಸರಿ ಕಟ್ಟು ಕಾಯಿ ಉಜ್ಜಿ ಒಂಥ ಕಪ್ಪ ಹಾಕೊಂಡು ಐಕ್ ಬೋಡೋದು ಏನು ಎಣ್ಣೆ ಪಾಡಂದಿಲ್ಲ ಟೇಸ್ಟ್ ಬರ್ಕೊಂಡು ಒಂಥ ಪುಡಿ ಅನ್ನಾಗ ಒಂಚೂರು ಎಡ್ಡೆಡ್ ಪುಡಿ ಹಾಕೊಂಡು ಅವಿಟ್ಟು ಗ್ಯಾಸ್ ಅಂತ ಸ್ಲೋದಿಲೆ ಕರಂಚುನ ಸಾಧ್ಯತೆ ಜಾಸ್ತಿ ಪುಣ್ಣಿಟ್ಟು ಏನು ಗಟ್ಟಿ ಬನ್ನಲ್ಲ ದಿಯ ಮತ್ತು ಆಯಿಲ್ ಪಾಡ್ದ ಆಯಿಲ್ ಪಾಡ್ದೆ ಈರುಳ್ಳಿ ಮತ್ತು ಪಾಡ್ದು ಚೂಬಿಡೆ ಅತ್ತನ್ನು ಚೂಬಿಡೆ ಚೂರು ಜೀರಿಗೆ ಪಾಡ್ರೆ ಜೀರಿಗೆ ದಯ ಪಂಡ ಒಂದು ಫ್ಲೇವರ್ ಎಟ್ಟೆ ಕೊಡ್ತೀನಿ ಅವಿಟ್ಟು ಅವು ಫ್ರೈ ಆಂಡು ಏನೈತೆ ನುಗ್ಗೆ ಸೊಪ್ಪುಲ ಭತ್ತ ತೊಜಾಯ್ ನಮ್ಮ ಬೆಕ್ಕದು ಪೂರ ಅಡ್ಡೆ ಮಣ್ಣು ಬೆಕ್ಕದು ನೀರು ದೀದು ಪಾರ್ದು ನೀರು ಪಾರ್ತಿದ್ದೆ ಅನ್ನೊಂದು ಡ್ರೈ ಪಾಡು ಪಂಡದು ನೆನಪು ಕೂಡ ಉಪ್ಪು ಪಾಡ್ಲೆ ವಯಸ್ಸು ಉಪ್ಪು ಪಾಡ್ಲ ಮತ್ತು ಪಚ್ಚಿ ಎಷ್ಟು ಉಪ್ಪು ಪಾಡಲೆ ಉಪ್ಪು ಪಾಡ್ದು ಬೇಕಂದೆ ನನ್ನೊಂದು ಲಾಸ್ಟ್ ಪ್ರೊಸೆಸಿಂಗ್ ಇಂಚ ಬರ್ಕೊಂಡು ಒಂದು ನಮ್ಮ ತೂಕ ನಾನು ಕೊತ್ತಿದ್ದೀನ ಕಡಲೆಬೇಳೆ ಉದ್ದಿನಬೇಳೆ ಅಕ್ಕಿ ಬೊಕ್ಕ ಈ ಮುಂದೆ ಕೊತ್ತು ದಿನ ಲಾಸ್ಟ್ ಬರಲೆ ನಂತೆ ಲಾಸ್ಟ್ ಪಾಡ್ದು ಮಗ್ಗ ಈತ್ ಪುಡಿ ಅಂಡೆಯೋ ಈತ್ ಪುಡಿ ಅಂಡೆಯೋ ನಮ್ಮ ಜಾರಿತ ಪೊಡಿ ಅವು ಮಾತುಂಡದೆ ಹಿಂಗೆ ಮಸ್ತ್ ಇಷ್ಟ ಅದ್ರ ಬೊಕ್ಕ ನಮ್ಮ ಮುಂಚಿ ಅವೆಡ್ಡೆಲ್ಲ ಆತನು ನೆಕ್ ಯಾನು ನೆಕ್ ಮುಂಚೆ ಮತ್ತು ಫ್ರೈ ಮನ್ಪುನಕ ಒಂದೇನು ಪಾಡ್ನಾಗ ಮುಂಚೆ ಪಾಡ್ನ ಸ್ಕಿಪ್ ಮಂದೇನು ನೆಕ್ ಬೋಡ ಒಗ್ಗರ್ನೆಗೆ ಪಾಡೋಲಿ ಯಾನು ಪಾಡೋಜಿ ನೆಟ್ಟೆ ಉಂಡದೆ ಖಾರ
ಒಂದು ದಾದ ತುಚ್ಚಿಕೊತ ಇದು ಮಸ್ತ್ ಇತ್ತಿನ ಆನಗ ಒಂದೇ ಕಮ್ಮಿ ಆಗ್ತದೆ ಅದು ಯಾವುದನ ಮಸ್ತ್ ಅವರು ಮಿಕ್ಕ ತಾರೆ ಪಾಡ್ದಲ್ಲ ಅವತ್ತಿಗೆ ತಾರೆ ಪಾಡ್ದ ಒಂದು ಐಟಮ್ ಪಾಡ್ದ ಆಯ್ಬೇಕ ತಾರೆ ಪಾಡ್ದು ಮಂತ ಬೇಕಂತೇಳಿ ಚೂರಿಗೆ ಸಿಕ್ಕಿಟ್ಟು ಮಾತ್ರ ಮಿಲ್ಕ್ ಲಾಪಚಿ ನೀತು ಮಂತ ಇವಾಗ ಎಲ್ಲ ಬೇಡ ಆಂಡು ಅಮ್ಮ ತೆಲ್ ತಾರೇ ಬೇನು ತೆಲ್ ತಾರೇ ಬೇನು ಮಂಜಲ್ ಗಡ್ಡೆ ಚೂತಾರ ಮತ್ತು ದಂಟಚ್ಚಿ ನಿಮಿಷ ಅಮ್ಮ ಬರ್ತೀನಿ ದಂಟ ಬೇರೆ ಬೇರೆ ಅವು ಪಡಲ್ಪ ಇದೆಂತ ಬಕ್ಕ ಕ್ಲೀನ್ ಮಾಡ್ತಾರೆ ಹೋಗ್ತೀರ ಬೀತ ನಾನು ಅಂತಾರೆ ಬೇಕನಾ ಬರೀ ಪೂರ ಬಂತ ಏನು ಐಕೆ ಅಂದು ಪಾರ್ದಿಜ್ಜಿ ಎಂಜಿನ ಒಗ್ಗರಣೆಗೆ ಮುಂಚೆ ಪಾರ್ದಿಜ್ಜ ಫ್ಲೆಕ್ಸ್ ಇಲ್ಲ ಕಾಬಲು ಸರಿ ಪಾರ್ದು ಸಿದ್ಧ ಗಂಜಿ ಮಂದಿನ ಆಗ್ತದ ಅವೇನಾ ಇವತ್ತಿಗೆ ಶುಕ್ರವಾರ ಬೇಡ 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 ಓಕೆ ನಾನು ಈ ಪೊಡಿ ಮಂಜಿನ ಪೂರೆಲ್ಲ ಕಾಳಿ ಪಾಡ್ದು ಒಂಜಿ ಮಿಕ್ಸ್ ಕೊತ್ತ ಅದಕ್ಕೆ ತಾಳೆ ರೆಡಿ ಹಾಕೋದು ಸೂಪರ್ ನಂಜಿ ಐದು ಒಕ್ಕ ಕುಡಿಂಜಿ ಪಾಡುವ ಲಾಸ್ಟಿಗೆ ಡಬಲ್ ಪ್ರೋಟೀನ್ ಹಿಂಗಿರಿಗೆ ಇಂಜಾದ ಬರ್ತಂತೇನೆ ಸೂಪರ್ ಆಗ್ತದೆ ಮಂತ್ಲಿ ಡ್ರೈ ಮಂತ್ಲಿಗೆ ಮುಂಚೆಗಿಲ್ಲ ಮಂತ್ಲಿ ಕಡೆ ಮಂತ್ಲಿ ಈ ಶುಗರ್ ಬಿ ಪಿ ಜಗಲಿ ಮತ್ತು ಕೊಡಿ ಅಂದರೆ ಅದ್ರ ವಿಟಮಿನ್ಸ್ ಕೊಡಿ ಅದು ಸೋಕ್ ಹಾಕೊಂಡು ಅಲ್ಲ ಲಾಸ್ಟ್ ಕೊಂಚ ಫೈನಲ್ ಒಂಚು ಪಾಡ್ಗ ದಾದ ಪಂಡದ ಅಂಪನ್ ಪೈ ಬಸ್ ಬರ್ತನು ಯಾವ ಜಾಸ್ತಿ ಮಾಡచ్చు ಉಪ್ಪು ఉండదు ಒಂಚೂರು ಕೋರಿ ರೆಡಿನಾ ಟೇಸ್ಟ್ ಸೂಪರ್ ಅದನ್ನ ಯಾವ ಆಯ್ತು ಅಣ್ಣ ಉಪ್ಪು ಕಮ್ಮಿಯಾ ಕಮ್ಮಿ ಆಗ್ತೀನಿ ಬಕ್ಕಲ ಅದಕ್ಕೆ ಪಾಡ್ನ ತೊಂದರೆ
ತಾನೇ ಮಾಡ್ಬೋದು ಅದೀಗ ಅವನ ಪಡೆ ಅಂದಪ್ಪ ಒಂದು ತಿಪ್ಪಿ ಇರ್ತದ ಕೋಲ್ಡ್ ತಿಪ್ಪಿಜ್ಜಿ ತಗೋದ ತಿಪ್ಪಿಂಡು ಕೊರ್ಪೇನ್ ಚೂರೆಲ್ಲ ಮುಲ್ಪದೊಂದು ಜಾವಾಡ್ಗ ತಿಪ್ಪಿ ಗೆರಟೆ ಪೂರ ಕುರ್ಕ ಓಕೆನಾ ಅದಕ್ಕೆ ಬಿಡಿ ಹೋಗ್ಬರೋದಕ್ಕೆ ಅದಕ್ಕೆ ನೀರು ಬ್ರೆಡ್ ಇಜ್ಜಿ ಮಾ ಆಟಲ್ಲಿ ತೂಬಿಡಿ ಚೂರು ತಿತ್ತಿದೆ ಉಪ್ಪು ಅಡ್ಗ ಅದಾಯ ಪಂಡೆ ಫ್ರೈ ಮಂತ್ ಅಮ್ಮ ಇಟ್ಟು ಪೂರಿ ನೀರು ರೆಡ್ ಇಜ್ಜೆ ಅದಕ್ಕಿನಿ ತೆತ್ತಿಗೆ ಅಮ್ಮ ಬೋಡು ತೆತ್ತಿಗೆ ಏನು ಇನ್ನುಮಂತೆ ಇದು ಕಾಟ್ ಹಾಕ್ಕೊಂಡು ಮತ್ತೆ ಫ್ರೈ ಮಾಡ್ಬೇಕ ಒಂದು ಚಿಜ ಓಕೆ ತೆತ್ತಿನ ಮಸ್ತ್ ಪುಡಿ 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 ಮನ್ಪಲೆ ಮಸ್ತ್ ಪುಡಿ ಪುಡಿ ಮಾಡ್ಬಿಟ್ಟು ತಿರ್ತೀನಿ ಜಾಸ್ತಿ ನೀರು ನೀರು ನೆಟ್ಟೆ ಪುಡಿ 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 ಆಗ ಬೊಕ್ಕ ಪಾಡ್ಲಿ ಸೋಪು ದೊತ್ತು ನೀರು ಮಸ್ತ್ ಮಾಡ್ಲಿ ಮುಂಗೇಲಿ ಬಿಡ್ಚದ ಕಾಯ್ಕೊಂಡು ಕೂಡ ಬೋಡ ಮುಂಗೇಲು ಗೊತ್ತಾ ಕೂಡ ನೆತ್ತನಾಟು ಕೂಡ ಉಪ್ಪುದ ಮುಂಗೇಲ್ದ ಅದಕ್ಕೆ ಓ ಎಂಟು ಬೇಕಾರು ಮಲೆ ಮೇಲೆ ಕೊಟ್ಟಿದ್ದೀರ ಇಲ್ಲಿ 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 ಪುಡಿ ಮಾಡ್ಕೊಂಡು ಲೇಬಂಡ ಇಟ್ಟು నేను చెప్పు నుండి పంట అయిపోతుంది పాడుగా ಮಸ್ತ್ ಮಸ್ತ್ ಪುಡಿ ಆಂಡು ಎಡ್ಡೆ ಮಸ್ತ್ ಇಲ್ಲಿ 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 ಮಾಡ್ಬೋದು ಓಕೆ ನಾವು ಫೈನಲ್ ಸೀಕ್ರೆಟ್ ಒಂದೊಂಚೂರು ಸೀಕ್ರೆಟ್ ಅನ್ನ ಓಕೆ ಇನ್ನು ಚೂಬಿಡಿ ಚೂಬಿಡಿ ಹೋಟೆಲ್ ಚೂಬಿಡಿ ಎಡ್ಡೆ ಪುಡಿ ಅದು ಬೈದಲು ತೋಡಿ ಎತ್ತಿ ಒಂಚೂರು ಮತ್ತೆ ಪುಡಿ ಅಂಬ್ಲೆ ಸೂಪರ್ ಆತಂಗೆ ಅಮ್ಮ ತಿನ್ನಲು ಪಂಡು ಎರ್ದು ಬುಕ್ಕ ಲಾಸ್ಟಿಗೆ ನಮ್ಮ ಪಾಡಿನ ಅಂಚಿನ ವಸ್ತು ದಾದೆ ಪಂಡ ಇದು ತಾರೆ ಇಲ್ಲ ಪಾಡುವೆ ನಮಗೆ ಮೇಯ್ನ್ ಟೇಸ್ಟಿಗೆ ಅವು ಮತ್ತು ಪಾಡ್ಬೇಕ ಬೊಕ್ಕ ಲಾಸ್ಟ್ದ ಫೈನಲ್ ಆದ ಪಾಡ್ನ ತಾರೆ ಈಗಲೇ ತಿಂದಿಲ್ಲ ತದಪ್ಪವೆ ಇಂಚ ಉಪ್ಪುಂಡು ಪಂಡದು ಓಕೆನಾ ನೀನು ನಿಜವಾದ ತಿಂದರಡ ಖಂಡಿತವಾದ ನೀ ಕಡೆಗೆ ಗೊತ್ತಾಗೋದು ಡಿಶ್ದ ಇದು ಎಣ್ಣನೆ ರೆಸಿಪಿ ನಾನು ಪಂಡ ವೈಟ್ಲ ತೂತುಜಿ ದಾಲೆಜ್ಜಿ ಇಂಕೊಂಜಿದ ಅದರ ಇಂಚ ಮಲ್ಪೊಡು ಪಂಡದು ಎಣ್ಣೆ ಮಾತೇರ್ನೆಟ್ಲು ಒಂಚೂರು ರೆಸಿಪಿ ಮನ್ಪನಾಗ ಅಕ್ಕಲನೇ ತೂಗೋಡು ಬಂದಿಜ್ಜಿ ನಮ್ಮ ಐಟ್ ಒಂಚೂರು ಡಿಫ್ರೆಂಟ್ ಅದು ನಮಕು ಇತ್ತನ ಅಂತ ಎಡ್ಡೆ ಒಂಚೂರು ಗ್ಯಾಸ್ ಒಂಚೂರು ಮಂದಿದೆ ಬಣ್ಣ ಅಂತ ನಟಿ ಡ್ರೈ ತಲಕೊಂಡು ಇಂಚಿಂಚು ಒಂತೆ ಡ್ರೈ ಆಡ ಬಕ್ಕಲೆ ಎಡ್ಡ ಫೈನಲ್ ಅದು ಖಾರ ಇಲ್ಲ ನೆಟ್ಟು ಒಟ್ಟಿಗೆ ಎಡ್ಡೆ ಫ್ರೈ ಹಾಕೊಂಡು ಡ್ರೈ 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 ಹಾಕೊಂಡು ಗಂಜಿ ಮತ್ತು ಇತ್ತಲ್ಲ ಸೂಪರ್ ಡಿಶ್ ಉಂಟು ತೋಲಿ ಉಫ್ ಟೇಸ್ಟ್ ತುಕ ಗೈಸ್ ಇಲ್ಲ ನೀನು ಓಡೆ ಬೋರುನು ಕೈಲುಂಡು ಎನ್ನ ಅಂಕಲದಲ್ಲಿ ಎನ್ನಿಟ್ಟು ಬರಬಾರ್ದು ದೀಪಿಗೆ ಬೋಡದು ಓಕೆ ಬ ಕೈಗೆ ಪಾಡ್ದು ದೀಪ ಚೂರು ಡೆಕೋರೇಟ್ ಮಾಡ್ತಾರೆ ಇದು ಅಪ್ಪಾ ದೇವರೇ ತೂವಲ್ಲಿ ನಿಕ್ಲಿದು ಕೇಕ್ ತೋರ್ಚ ಓಕೆ ಮೊದಲೇ ಸೂಪರ್ ಆತನ ಮಾತ್ರ ಕಲ್ಲರು ಟೇಸ್ಟ್ ಪೂರ ಸೂಪರ್ ಆದುಂಡು ಏನಂತ ಅಮ್ಮಗೊಂತ ಕೊಡ್ಪೆ ಅಂಚೆ ಈಗ ಫೋಟೋಗೆ ಬೋಡೋದಕ್ಕೆ ಅಂದಿದ್ದೀನಿ ಅಣ್ಣ ನಿಕ್ಲೆ ತೋಲಿ ಅಂದರೆ ಸೂಪರ್ ಆತನ
ಮಸ್ತ್ ಟೇಸ್ಟ್ ಕೊಕ್ಕಮ್ಮ ಗ್ಯಾಸ್ ಬೆಚ್ಕೊಂಡು ಗ್ಯಾಸ್ ಪೂರ ಚೆಲ್ಲ ಬಿಲ್ಲಿ ಆಗ್ತಾನೆ ಅವು ಪೂರ ಪಡೆಯ ಮುಕ್ಕ ನನ್ನ ಹಿಂಗೆ ಮಸ್ತ್ ಕ್ಲೀನ್ ಗುಂಡು ಗೈಸು ಯಾನ್ ಅಡುಗೆ ಕೋಣೆ ಬತ್ತಂದ ಇಂಚೆನೆ ಹಾಪುಡು ಅವು ಪೂರ ನಾನು ಈ ವೀಡಿಯೋ ಎಂಡ್ ಆಯ್ ಬೊಕ್ಕ ಎನ್ನ ಬಾಕಿದ ಕೆಲಸ ಮಲ್ಪರೆ ರೆಡಿ ಆಪೆ ಓಕೆ ಸ್ಪೂನ್ ಪತ್ತಂಪೋದು ಏನು ये दिल आशिकाना है दिल ಟೇಸ್ಟ್ ಲಗೆ ಎಡ್ಡಾತನ ಟೇಸ್ಟ್ ಮುಂಚಿ ಖಾರ ಪುರದಲ್ಲ ಹೌದಾದ ಮೊಸರು ಪದಂಗಿ ತಿಂದದ್ದು ಪದಂಗಿ ಮಿತ್ತ ತಿಂಪಿನಾ ಇಲ್ಲ ತಿಂದು ಫಸ್ಟ್ ತಿಂದಲ್ಲ ಚೂಬಿಡಿ ಹಟ್ಟಲ್ಲಿ ಚೂಬಿಡಿ ಅದ ಶೋಗದನ ಡಿಫ್ರೆಂಟ್ ಆದ್ರೆ ಕತ್ತುವುದು ಮನ್ಪುಲಿ ಮಾತೆರೆಗಳ ಚರಿ ಎಲ್ಲ ಒಂಚು ಚಮಚ ಸೂಪರ್ ಅದು ನಮ್ಮನೆ ಭಾಜನ ಆಯ್ತು ಬೋಲ ಹಾಂ ನಿಜವಲ್ಲ ಕೈಸ ನಿಕ್ಲೆಗೆ ಖಂಡಿತ ಇಷ್ಟ ಈ ರೆಸಿಪಿ ಮಂತರ್ನಲ್ಲ ನಿಕ್ಲೆಗೆ ಅಂಪನ್ಪ ನಿಜವಲ್ಲ ನಿಕ್ಲೆಗೆ ಇಂದು ರೆಸಿಪಿ ಇಷ್ಟ ಆಪುಂಡು ಮಂತು ತುಲೆ ಎಂಕಂತ ಮಸ್ತ್ ಇಷ್ಟ ಅಂಡು ಅಂಚನೆ ಅಮ್ಮಗಳ ಇಷ್ಟ ಅದು ಅಂಡ ಟೇಸ್ಟ್ ಮತ್ತು ಡಿಫ್ರೆಂಟ್ ಅದು ಉರ್ದು ಸಲ ಅವಡು ಪೊತ್ತು ದಿನ ಪಾರೈ ಪೊತ್ತು ದಿನ ಎಲ್ಲ ಸಲ ಪೊತ್ತಿನ ಪೂರ ಪೊತ್ತು ದಿನ ಫ್ಲೇವರ್ ಬಾಯಿಗೆ ತಿಕ್ಕನ ಹೊಡ್ತೀವಿ ಮಸ್ತ್ ಶೋಕ್ ಹಾಕೊಂಡು ತೆತ್ತಿಲ್ಲ ರಡ್ಡು ಪಾಡ್ಲಿ ಮಸ್ತ್ ಪ್ರೋಟೀನ್ ಒಂದು ಅಜ್ಜ ಖಂಡಿತ ನಿಕ್ಲಿಗೆ ನಿಜವಲ್ಲ ಮನ್ಪ ಖಂಡಿತ ನಿಕ್ಲಿಗೆ ಇಷ್ಟ ಆಪುಂಡು ಮಂಗ್ಲೆ ಮಾತ್ರ ಇಷ್ಟ ಅಂಚೆನಿ ಈ ವಿಡಿಯೋ ತೂಪುನಕ್ಕಲು ಸಬ್ಸ್ಕ್ರೈಬ್ ಮಂತುಲೆ ಅಂಚೆನೆ ಲೈಕ್ ಆ್ಯಂಡ್ ಶೇರ್ ಮನ್ಪುನ ಮದಪರ ಪೋಡ್ಚಿ ಎಡ್ಡೆ ಎತ್ತನ ಒಂಚಿ ಕಮೆಂಟ್ ಬಾರ್ದು ಎಂಗಳಿಗೆ ಕಮೆಂಟ್ ಮಾಡಲಿ ಖುಷಿ ಹಾಕೊಂಡು ಓಕೆ ಈ ವಿಡಿಯೋ ಇಡಿಗೆ ಎಂಡ್ ಮಂತೊಂದಿಲ್ಲ ನೆಕ್ಸ್ಟ್ ವಿಡಿಯೋಡಿ ಅಲ್ಲಿಗೆ ತಿಕ್ಕುವೆ ಬಾಯ್.